ಎಚ್ಪಿಆರ್ ಫಿಲ್ಮ್ಸ್ ಪುಳಿಮುಂಚಿ ಚಿತ್ರತಂಡದ ಹರಿಪ್ರಸಾದ್ ರೈ ನಿರ್ಮಾಣದ, ತ್ರಿಶೂಲ್ ಶೆಟ್ಟಿ ನಿರ್ದೇಶನದ ಕಂಕನಾಡಿ ತುಳು ಚಲನಚಿತ್ರದ ಚಿತ್ರೀಕರಣದ ಮುಹೂರ್ತ ಕಾರ್ಯಕ್ರಮ ಮಂಗಳೂರಿನ ಉರ್ವ ಶ್ರೀ ಮಾರಿಯಮ್ಮ ದೇವಸ್ಥಾನದಲ್ಲಿ ನೆರವೇರಿತು. ತುಳು ಚಲನಚಿತ್ರ ನಿರ್ದೇಶಕ, ನಿರ್ಮಾಪಕ ಪ್ರಕಾಶ್ ಪಾಂಡೇಶ್ವರ್ ಕ್ಯಾಮೆರಾಕ್ಕೆ ಚಾಲನೆ ನೀಡಿದ್ರು. ಬಳಿಕ ಕಾರ್ಯಕ್ರಮವನ್ನು ವಿಧಾನ ಪರಿಷತ್ ಶಾಸಕರಾದ ಐವನ್ ಡಿಸೋಜಾ ಹಾಗೂ ಇತರ ಗಣ್ಯರು ಸೇರಿ ದೀಪ ಪ್ರಜ್ವಲಿಸಿ ಉದ್ಘಾಟಿಸಿದರು. ಈ ವೇಳೆ ಮಾತನಾಡಿದ ಅವರು, ಜಿಲ್ಲೆಯಲ್ಲಿ ಬಹಳಷ್ಟು ಪ್ರತಿಭಾವಂತ ಕಲಾವಿದರಿದ್ದಾರೆ. ಕಲಾವಿದರಿಗೆ ಅವಕಾಶ ದೊರೆತು ಅವರು ಸಮಾಜದ ಎದುರು ಬರಲಿ. ತುಳು ಸಿನಿಮಾಗಳನ್ನು ಎಲ್ಲಾ ಧರ್ಮದ ಪ್ರೇಕ್ಷಕರು ನೋಡಿ ಪ್ರೋತ್ಸಾಹಿಸಬೇಕೆಂದು ಹೇಳಿದರು. ತುಳು ಅಕಾಡೆಮಿ ಅಧ್ಯಕ್ಷ ತಾರನಾಥ್ ಗಟ್ಟಿ ಕಾಪಿಗಾಡ್ ಮಾತನಾಡಿ, ತುಳು ಭಾಷೆ ವಿಶ್ವದೆಲ್ಲೆಡೆ ಪಸರಿಸಿದೆ. ಇವತ್ತು ಭಾಷೆ ಉಳಿಯುವಲ್ಲಿ ತುಳು ನಾಟಕ, ತುಳು ಸಿನಿಮಾದ ಕೊಡುಗೆ ದೊಡ್ಡದಿದೆ. ತುಳು ಭಾಷೆಯ ರಾಯಭಾರಿಯಾಗಿ ನಾಟಕ, ಸಿನಿಮಾಗಳು ಕೆಲಸ ಮಾಡ್ತಾ ಇದೆ ಎಂದರು. ಕೊಂಕಣಿ ಅಕಾಡೆಮಿ ಅಧ್ಯಕ್ಷ ಜೋಕಿಮ್ ಸ್ಟ್ಯಾನಿ ಆಲ್ವರಿಸ್ ಮಾತನಾಡಿ, ಹಾಸ್ಯ ಸಿನಿಮಾದ ಜೊತೆಗೆ ಸಮಾಜಕ್ಕೆ ಸಂದೇಶ ಭರಿತ ಸಿನಿಮಾಗಳು ತಯಾರಾಗಲಿ ಎಂದರು. ಡಾಕ್ಟರ್ ದೇವದಾಸ್ ಕಾಪಿಗಾಡ್ ಮಾತನಾಡಿ, ತ್ರಿಶೂಲ್ರಂತಹ ಪ್ರತಿಭಾವಂತರಿಗೆ ಇಲ್ಲಿ ಉತ್ತಮ ಭವಿಷ್ಯ ಇದೆ. ಕಲಾವಿದರು ಕೂಡ ಶ್ರದ್ಧಾ ಭಕ್ತಿಯಿಂದ ನಟಿಸಬೇಕು ಎಂದು ಹೇಳಿದರು. ಕಾರ್ಯಕ್ರಮದಲ್ಲಿ ಚಿತ್ರ ನಿರ್ಮಾಪಕ ಹರಿಪ್ರಸಾದ್ ರೈ, ಪ್ರಕಾಶ್ ಪಾಂಡೇಶ್ವರ್, ಉದ್ಯಮಿ ಮುರಳೀಧರ್ ರೈ, ಅರವಿಂದ್ ಬೋಳಾರ್, ಬಾಲಕೃಷ್ಣ ಶೆಟ್ಟಿ, ಇಸ್ಮಾಯಿಲ್ ಮೂಡುಶೆಡ್ಡೆ, ರಾಹುಲ್ ಅಮೀನ್, ಮಾಸ್ಟರ್ ಫ್ಲವರ್ ಫಕೀರಬ್ಬ, ನವ್ಯ ಪೂಜಾರಿ, ಲಂಚುಲಾಲ್, ರೋಷನ್ ಶೆಟ್ಟಿ, ನವೀನ್ ಸಾಲಿಯಾನ್ ಮಲ್ಪೆ, ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಮತ್ತಿತರರು ಉಪಸ್ಥಿತರಿದ್ದರು. ತ್ರಿಶೂಲ್ ಶೆಟ್ಟಿ ನಿರ್ದೇಶಿಸಿರುವ ಸಿನಿಮಾಕ್ಕೆ ಛಾಯಾಗ್ರಹಣ ಮಯೂರ್ ಆರ್ ಶೆಟ್ಟಿ, ಸಂಗೀತ ಕಿಶೋರ್ ಕುಮಾರ್ ಶೆಟ್ಟಿ, ಸಂಭಾಷಣೆ ಡಿಬಿಸಿ ಶೇಖರ್, ಕಲಾ ನಿರ್ದೇಶನ ಹರೀಶ್ ನಾಯಕ್, ಸಂಕಲನ ಗಣೇಶ್ ನೀರ್ಚೇಲ್, ಪಬ್ಲಿಸಿಟಿ ಡಿಸೈನರ್ ದೇವಿ ರೈ, ಸಾಹಸ ಚಂದ್ರು ಬಂಡೆ, ನೃತ್ಯ ದೀಕ್ಷಿತ್ ಕುಮಾರ್ ಮತ್ತು ನವೀನ್ ಭಾಗಿಯಾಗಿದ್ದಾರೆ. ಈ ಚಲನಚಿತ್ರ ಎಲ್ಲ ಕಲಾವಿದರಿಗೂ ಕೂಡ ಕೈ ಒಳ್ಳೆ ಹರಿಪ್ರಸಾದ್ ರೈಯವರ ಪ್ರೊಡಕ್ಷನ್ನಲ್ಲಿ ನೂತನವಾಗಿ ಬರಲಿರುವ ಕಂಕನಾಡಿ ಚಲನಚಿತ್ರಕ್ಕೆ ನಾನು ಶುಭವನ್ನು ಕೋರ್ತೇನೆ. ಈ ಚಲನಚಿತ್ರ ಭಾಳ ಒಳ್ಳೆ ರೀತಿಯಲ್ಲಿ ಮೂಡಿ ಬರಲಿ ಅಂತೇಳಿ ಎಲ್ಲ ಕಲಾವಿದರಿಗೆ ಶುಭ ಕೋರಿ ನಾನು ಶುಭವನ್ನು ಹಾರೈಕೆ ಮಾಡ್ತೇನೆ. ಸುರುಕಾದ ನಮ್ಮ ಉರ್ವದ ಅಪ್ಪೆ ಮಾರಿಯಮ್ಮದಲ್ಲಿರೋ ಶ್ರೀ ಐವನ್ ಡಿಸೋಸ್, ರಾಮನಾಥ್ ಗಟ್ಟಿ ಅಧ್ಯಕ್ಷರು, ತುಳು ರೋಷನ್ ಶೆಟ್ಲ ವೇದಿಕೆ ಬರಡು. ನಿರ್ದೇಶಕರು ಸಿನಿಫ್ಲೆಕ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಉಲ್ಲೇರು. ಮತ್ತೊಂದಲ್ಲ ಸಿನಿಮಾ ನಿರ್ಮಾಪಕರು ಮತ್ತಿದ್ದಕ್ಕೊಂದಲ್ಲ ವಿಧಾನ ಗಣೇಶ ಚತುರ್ಥಿದ ಒಂಜಿ ಎಡ್ಡೆ ಪುಡ್ತು ಏಳ್ಳೆಗಳಿಗೆ ವಿಘ್ನ ನಂಚಿತನ ಮಾತ ಗಣ್ಯರ ಪರ್ವದಾರಿಗೆ ಎದುಕೊಂದಲ್ಲ ಸನ್ಮಾನ್ಯ ಶ್ರೀ ಐವನ್ ಹೀರೋ ಗೊತ್ತಾಪುಜಿ. ಕಾಮಿಡಿ ಮಲ್ಪೊಡು, ಹೀರೋ ಅವಳು ಅನ್ಬಿಯರ್ ಮಲ್ಪೊಡು. ಆ ರಾಜಕೀಯ ಬಾರಿ ಮಲ್ಲ ಸಂಬಂಧ ಉಂಟು. ಧರ್ಮದ ಜನಕ್ಕುಲ್ಲ ತುಪ್ಪಿಲೆಕ್ಕ. ವೇದಿಕೆಯಲ್ಲಿ ಗಣ್ಯರಿಗೂ ಸಾಹೇಬರಲ್ಲಿ ಮುಸ್ಲಿಂ ಆದ ತುಳು ನಾಟಕ. ಕಾಪಿ ಕಾರ್ಡ್ ಮಾತ್ರ ನಂಗೆ ಊಲ ಭೇದ ಅಜ್ಜಿ, ರಾಜಕೀಯವಾದ ದಪ್ಪಿನಂಚಾದ ಮಾತೆಲ್ಲ ಒಟ್ಟಾದ ಒಗ್ಗಟ್ಟ. ಬಾರಿ ಒಂಜಿ ಎಡ್ಡೆ ದಿನ ಇದು. ಗಣೇಶೋತ್ಸವ, ಗಣೇಶನ ವಿಗ್ರಹ ಆರಾಧನೆ ಮಲ್ತದೆ, ಗಣೇಶನ ಆಶೀರ್ವಾದ ತೆಗೆದುನಂಚಿನ ದಿನ ಈ ಒಂಜಿ ಕುರಲ ಪರ್ಬಲ. ಕ್ರಿಶ್ಚಿಯನ್ದಕುಲು, ಈ ಕರಾವಳಿ ಭಾಗದಕುಲು ಬುಲೆ ಫಸ್ಟ್ ಬುಲೆನ ಬುಲೆತಿನೇನೆ ಇಲ್ಲಡೆ ಮಾತ ಕುಟುಂಬದಕುಲು ಕುಲ್ಲುದು ತರಕಾರಿ ಒಣಸು ಮಲ್ಪುನಂಚಿನ ಒಂಜಿ ಬಾರಿ ಕುಲ್ಲುದ ದಿನ ಇದು. ಎಂಗುಲು the feast of family, ಇದು ಕುಟುಂಬದ ಪರ್ಬ. ಸೊ ಪೂರಾ ದೃಷ್ಟಿಗಳ ಇಲ್ಲಿ ಬಾರಿ ಒಂಜಿ ಎಡ್ಡೆ ದಿನ, ಎಡ್ಡೆ ಸಂದರ್ಭ, ಎಡ್ಡೆ ಜನಕುಲು, ಎಡ್ಡೆ ದೇವರನ ಮರಿಯಮ್ಮನ ಸನ್ನಿಧಿ. ಅಂಚಾದ ಪುನಗ ಈ ಚಿತ್ರ ಕಂಕನಾಡಿ ಪನ್ಪುನಂಚಿನ ಚಿತ್ರ, ಚಲನಚಿತ್ರ ಖಂಡಿತವಾದ ಯಶಸ್ವಿ ಆಪುಂಡು. ಜನಕುಲು ನೇನೆ ಎಡ್ಡೆ ಸ್ವೀಕಾರ ಮಲ್ಪುವೆರ್. ಬೊಕ್ಕ ಐಟ್ ಭಾಗವಹಿಸುವ ಕಲಾವಿದರು ಎಡ್ಡೆ ಶಕ್ತಿ ಕೊರಡು ದೇವರು. ಅಕಲ್ನ ಪ್ರತಿಭೆನೆ ಭಾರಿ ಪೊರ್ಲು ರೀತಿಡ್ ಸಮಾಜದ ಎದುರು ಬರಡು. ಬೊಕ್ಕ ಆ ಫಿಲಿಂ ಮಲ್ತಿ ಬೊಕ್ಕ ಅಕಲೆಗ್ ಪಿರ ನಾಡೊಂದು ಬರ್ಪುಲೆಕ್ಕ ಪರಿಸ್ಥಿತಿ ನಿರ್ಮಾಣ ಆವಡು. ಅಕಲೆಗ್ ಬೊಕ್ಕ ಬೊಕ್ಕಲ ಅವಕಾಶ ತಿಕ್ಕಡು ಪನ್ಪುನ ಎನ್ನ ಮೊದಲ ಎನ್ನ ಸುರೂತ ಪ್ರಾರ್ಥನೆ. ಇನಿ ಕಂಕನಾಡಿ ಬಂಡ ಯಾನ್ ಕಂಕನಾಡಿ ಊರುದೆ. ಯಾನ್ ಕಿನ್ಯ ಉಪ್ಪುನಗ ಎಂಗುಲು ಓಲಾಂಡ ಗಲಾಟೆ ಆಂಡ ಮನೆ ಕಂಕನಾಡಿ ಸೇರ ಹೊಡ್ಕೊಂಡೊಂದಿತ್ತ ಪುದರ್ ಪಣದಿಚ್ಚೆ ಹಾಸ್ಪಿಟಲ್ ಒಮ್ಮೆ ಕಂಕನಾಡಿ ಕೊಂಡು ಹೊಡೋದು ಇತ್ತ ಏನು ಕಂಕನಾಡಿದ ಒಂದು ದಿಕ್ಕುಲು ಮಲ್ತಿನ ಆ ಪೋಸ್ಟರ್ ತೂನಗ ಆಯ್ತು ಮೆಲ್ಲ ಇಂಜೆಕ್ಷನ್ ತೋಜುಂಡು ಅಯ್ಯ ಯಾನ್ ಮನಸ್ಸಿಡೆ ಎಣ್ಣೆ ಈ ಹರಿಪ್ರಸಾದ್ ರೈಕಲ ಮಂಡ್ಯದಲ್ಲ ಕಮ್ಮಿಂಚಿ ಆರು ಬಾರಿ ಪೊರ್ಲುಡೆ ಎಂಗ್ಲನ್ ಮೋಸ ಮಲ್ದಿರಿ ಕಂಕನಾಡಿ ಮಂಡದೆ ಆಸ್ಪತ್ರೆ ಕೊಡೋದು ಇಂಜೆಕ್ಷನ್ ಕೊಡ್ಕೊಂಡು ಬೇರೆ ಮಲ್ದಿರಿ ಒಂದು ಖಂಡಿತವಾದ ಅಂಚನ ಆಪುಣ ಅಂತ ಸುಡಿ ಎಂಗ್ ಚಿತ್ರಕಥೆ ಗೊತ್ತಿಚ್ಚಿ ಆಂಡ ಕಂಕನಾಡಿ ಬಂದಾಗ ಐದ ಉದ್ದೇಶ ಆಸ್ಪತ್ರೆ ಬೊಕ್ಕ ಯಾನ್ ಬಂಡೆ ಅಂತ ಮಂಡೆ ಕೈದಿ ಅಂತ ಒಲಾ ಒಂದೇತ ಉದ್ದೇಶ ಉಂಟು ನನಿಸುಡು ಅವನ್ ಪೂರ ಎಂಕುಲು ಫಿಲ್ಮ್ ಸುರಾಯ್ ಬೊಕ್ಕನೇ ತುಕ್ಕ ದಾದ ಅಂದ ಖಂಡಿತವಾದ ಈ ಫಿಲ್ಮಿಗೆ ಎಡ್ಡೆ ಅವಕಾಶ ಬರಲಿ. ಯಾನೆ ಒಂಜಿ ಭಾಷಣ ಕೇಳೊಂದಿತ್ತ ಮೊರಾಣಿ ಡ್ಯೂಟಿಗಾದಿತ್ತು. ಈ ವೇದಿಕೆಯಲ್ಲಿ ಸೌಹಾರ್ದ ತೋಜೊಂದುಂಡು. ಹಿಂದೂ, ಮುಸ್ಲಿಂ, ಕ್ರೈಸ್ತ ಮೂಜಿ ಸಮುದಾಯದ ಜನಕುಲು ಮೂಲು ಸೇರ್ದಿನಂಚಿನ ಅವಲ ಒಂಜಿ ಮಾರಿಯಮ್ಮನ ಕಾರದ ಮೊದಲಿಡು ಅಂಚನೆ ಇನಿ ಎಂಗ್ಲು ಕ್ರೈಸ್ತರು ಕುಟುಂಬದ ಪರ್ವನ ಆಚರಣೆ ಮಲ್ಪುನ ಈ ದಿನ ನಮ್ಮ ಮಾತು ಒಟ್ಟಾದ ಸೇರ್ದ ಒಂದೇ ಒಂಜಿ ಈ ಚಿತ್ರದ ಸಕ್ಸಸ್ ಪಣೊಂದುಲ್ಲೆ. ಒಂಜಿ ಚಿತ್ರ ಜನಕ್ಲೆಗ್ ಅತ್ರ ದೆಪ್ಪುನ ಅಂದ್ ಆಂಡ ಒಂಜಿ ನಿರ್ದೇಶಕರು ಒಂಜಿ ಕಥಾ ಸಂಕಲನ ಬರೆಪಿನಾರು ಅಕಲ್ನ ಮನಸ್ಸು ಪುನಃ ಒಂಜಿ ವಿಷಯನು ಜನಕ್ಲೆಗ್ ಕೊರ್ಪಿನ ಭಾಳ ಅಗತ್ಯ ಉಂಟು. ಇನ್ನಿತ್ತ ಕಾಲದ ಹೆಚ್ಚಾದ ಬಂಡ ಜನಕ್ಲೆಗ್ ತೆಲಿಕೆದ ಚಿತ್ರ ದೆತ್ತಂದ ಜನಕ್ಲು ಸೇರುವೆರು ಪಂಡದು ಎಂಕ್ಲು ಪೂರ ಕಾಮಿಡಿ ಫಿಲ್ಮ್ಸ್ ತೂವೊಂದುಲ್ಲ. ಓಲಾ ಇಂಕೊಂಚೂರು ಅಸಮಾಧಾನ ಈ ಬಗ್ಗೆ ಉಂಟು. ದಾಯೆ ಪಂಡ ಜನ ಚಿತ್ರ ನಿರ್ಮಾಪಕರಿಲ್ಲ, ಚಿತ್ರ ನಿರ್ದೇಶಕರಿಲ್ಲ, ಜನಕ್ಲೆಗ್ ಬೋಡಾಯಿನ ಕೊರ್ಪಿನ ಹಿಡಿದಿಲ್ಲ ಜಾಸ್ತಿ ತಮ್ಮ ಚಿಂತನೆ ಉಪ್ಪುನಂಚಿನ ಕೆಲವು ಎಡೆಟ್ಟೆ ವಿಷಯ ಉಂಟು. ಇದು ಕಾಪಿ ಕಾಡರಾವಡು ಅದು ಬೇತೆ ನಾಟಕ ಕರ್ತೆರಾವಡು ಅದು ಕೆಲವು ನಾಟಕ ಬರುತ್ತೇವೆ ಕಾಮಿಡಿದ ಜೊತೆಗೆ ಒಂಜಿ ಭಾಳ ಎಡ್ಡೆತ್ತಿನ ಒಂಜಿ ಸ್ಟೋರಿ ಲೈನ್ నాకు ಕೊರೊಂದುಂಡು. ಆಂಡ ಚಿತ್ರೋಡು ಇನ್ನು ಯಾವುದು ತಿಕ್ಕೊಂದಿಚ್ಚಿ ಅಂಚಾದಪ್ಪುನಗ ಒಂಜಿ ಎಡ್ಡೆ ಕಥೆನು ಕೊರ್ಪಿನಂಚಿನ ಬಹಳ ಅಗತ್ಯ ಉಂಟು. ಜೊತೆ ಜೊತೆಯಾದ ಕಾಮಿಡಿ ಆಯ್ತ ಒಟ್ಟಿಗೆ ಪೋಂದುಪ್ಪುಂಡು ಅವು ಎಂಗ್ಲಿಗೆ ಅಪ್ಪಲ ಬೋರ್ಡು ಸರಿ. ಆಂಡ ಒಂಜಿ ಎಡ್ಡೆ ಕಥೆನು ತುಳು ಚಿತ್ರರಂಗೋಡು ಕೊರಡು ಪನ್ಪಿನ ಎನ್ನ ಆಸೆ. ಹರಿಪ್ರಸಾದ್ ರೈಕುಲು ಎನ್ನ ಪಾತೆರ್ನಗ ಒಂಜಿ ಚೂರು ಎಂಗ್ಲು ಈ ಕಥೆದ ಬಗ್ಗೆ ಡಿಸ್ಕಸ್ ಮಲ್ತದ. ಈ ಕತೆ ಒಂಜಿ ಭಾಳ ಎಡ್ಡೆ ರೀತಿಡು ಉಂಡು ಪನ್ಪಿನ ಇಂಕ್ ವಿಶ್ವಾಸ ಉಂಡು. ಕಲಾರಂಗೋಡು ಮಿಂಚಿನಂಚಿನ ದಿಗ್ಗಜರು ದೇವದಾಸ್ ಕಾಪಿಗಾಡ್ ರಾವಡ್, ಅರವಿಂದ್ ಬೋಳಾಡ್ ರಾವಡ್, ಭೋಜರಾಜ್ ಓಮಂಜು ರಾವಡ್, ನವೀನ್ ಟಿ ಪಡೀಲ್ ರಾವಡ್ ಈ ಚಿತ್ರೋಡು ಆ್ಯಕ್ಟ್ ಮಲ್ತೊಂದುಲ್ಲೆರ್ ಪನ್ನಗ ಖಂಡಿತವಾದ ಈ ಚಿತ್ರ ಯಶಸ್ವಿ ಆವುಂಡು ಪನ್ಪಿನ ಭರವಸೆಡ್ ಹರೀಶ್ ಇದೆಗ್ ಕುಡೋರ. ಒಂಜಿ ನಮ್ಮ ಅಪ್ಪೆ ಭಾಷೆ, ನಮ್ಮ ಬಾರಿ ಪೊರ್ಲದ ಭಾಷೆ. ಈ ಪೊರ್ಲುಡು ಇತ್ತಿನ ತಿರ್ಲು ಬಹುಶಃ ಪ್ರಪಂಚದ ಆ ಭಾಷೆ ಎಂಗ್ ಎನ್ನ ಮಟ್ಟಿಗೆ ತುಯರ್ತಿದ್ದು ಅಂಚಿನ ಒಂಜಿ ಅದ್ಭುತವಾದ ಭಾಷೆ ನಮ್ಮ ಅಪ್ಪೆ ಭಾಷೆ. ತುಳು ಸಿನಿಮಾ ನಮ್ಮ ಹಿರಿಯಾಕ್ಲೆ ಒಂಜಿ ಫೌಂಡೇಶನ್ ಪಾಡ್ದು ಪೋತೇನೆ. ಕೆ ಎನ್ ಟೇಲರ್ ಆವಡ್, ಮಂಜುನಾಥ್ ಪಾಂಡೇಶ್ವರ ಆವಡ್, ತುಂಬ ಹಿರಿಯಾಕ್ಲನ ಆ ಫೌಂಡೇಶನ್ ನಮ್ಮ ಕೆಲಸ ಮಾಡೋದಿಲ್ಲ. ಅಕ್ಲನ ಆಶೀರ್ವಾದ ನಮ್ಮ ಮಿತಿ ಅಪ್ಪಲ ಉಂಡು. ಕಂಕನಾಡಿ ಬಂಡಿಗುಡ್ಲೆ ಒಂಜಿ ಬಾರಿ ರೆಕಗ್ನೈಸ್ಡ್ ಪುದರ್ ಕಂಕನಾಡಿ. ನನ್ನ ಪಾಡುವೆ ಅವು ಈ ಟೈಟಲ್ಗೆ ಬಹುಶಃ ನೆಕ್ ಹೆಚ್ಚ ಪ್ರಚಾರ ಮಲ್ಪೊಡು ಜೈತಾದಿಗ ಅವನು. ಕಂಕನಾಡಿ ಒಂಜಿ ಬಾರಿ ರೆಕಗ್ನೈಸ್ ಆತಿನ ಒಂಜಿ ಪುದರ್. ಎಡೆಡ್ಡೆ ಪೂರ ಕಲಾವಿದರೆಲ್ಲ ಒಟ್ಟು ಕೊಡೋದು. ಬಹುಶಃ ತ್ರಿಶೂಲು ಜೀವನು ಎಲ್ಲೇ ಮಂತದ್ದು ನಾಯಕ ನಟ ಹಾಕೋರು ಗೊತ್ತಿಜಿ, ಜೀವ ಮಾತ್ರ ಬಚ್ಚಿದೆ. ನನ್ನ ಕೂಡ ನಿರಂತರ ಶೂಟಿಂಗ್ ಅಪ್ಪ ಕೂಡ ಬಚ್ಚಾರ. ಸಿನಿಮಾ ಮಲ್ಪುನ ಒಂಜಿ ಬಾರಿ ಮಲ್ಲ ಸಾಹಸ. ತುಳುವೆರ್ನ ಆಶೀರ್ವಾದ ಇತ್ತಿನೆಟ್ಟು ಐತ ಒಟ್ಟುಗು ಒಂಜಿ 8-9 ತಿಂಗಳು ಬರ್ಪಿನ ಬಂಗ. ಬಹುಶಃ ಇಸ್ಮಾಯಿಲ್ ಮುನ್ಶೆಡ್ಡೆ ಗೊತ್ತು, 4-5 ಸಿನಿಮಾ ಮಲ್ತಿನ ವ್ಯಕ್ತಿ ಇಸ್ಮಾಯಿಲ್ ಮುನ್ಶೆಡ್ಡೆ. ಕನ್ನಡ, ತುಳು, ಒಂಜಿ ಮುಸ್ಲಿಂ ಭಾಷೆಗಾರ, ಒಂಜಿ ತುಳುಕು ಬೆಂತಿನಂಚಿನ ವ್ಯಕ್ತಿ ಯಾರು ಆ ಬಂಗ ನಮ್ಮ ಇಸ್ಮಾಯಿಲ್ ಗೊತ್ತುಂಡು. ಪ್ರತಿಯೊರೆಗ್ಲ ತುಳು ಸಿನಿಮಾ ಮಲ್ತಿನ ಪ್ರತಿಯೊರೆಗ್ಲ ಗೊತ್ತುಂಡು ದಾದ ಬಂಗುಂಡು, ಏತ್ ಬಂಗ ಆ ಸಿನಿಮಾಡುಂಡು, ಏತ್ ಜನ ಬಂಗ ಕೊರ್ಪೇರು ಒಂದು ಪೂರ. ಆಂಡ ತ್ರಿಶೂಲ್ಗೆ ಎಲ್ಲ ಬಂಗ ಕೊರೆಯರು ಯಾರ್ಲ ಕೆಲವು ಸಿನಿಮಾ ಮಲ್ದೆ ಬೊಕ್ಕ ಆಯನ ಸಿನಿಮಾ, ಮೇನ ಸಿನಿಮಾ, ಅಕ್ಕಲ್ನ ಸಿನಿಮಾ, ಮುಕಲ್ನ ಸಿನಿಮಾ ಅವು ಮಾತ್ರ ಹಿಟ್ ಆಪುಂಡು, ಉಂದು ಮಾತ್ರ ಹಿಟ್ ಆಪುಂಡು. ನಮ್ಮ ಬೆಂತಿನ ಪ್ರತಿ ಸಿನಿಮಾನು ನಮ್ಮ ಸಿನಿಮಾ, ಪ್ರತಿ ನಮ್ಮ ಬಣ್ಣ ಪಾಡ್ದಿನ ಸಿನಿಮಾ ಅವು ನಮ್ಮ ಸಿನಿಮಾ.